ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲ ಮಾತೆಲ್ಲ ನಿಕ್ಲು ತೊಗೊಂಡಲ್ಲ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್ ಫ್ರೆಂಡ್ಸ್ ತುಲೆ ಎಂಕಲು ರೆಡಿ ಆಯಾ ಎಂಕಲ್ನ ಊರದ ನೇಮಗು ಎಲ್ಲ ವಿಕಾಸುಲ ನೇಮಗು ಪಿದಾಡಿಯ ವಿಕಾಸ ಬಿರಾಡ್ದು ಬರೋಂದಿಲ್ಲಿ ಇನ್ನು ಶಾಲೆ ರಜೆ ಪಡಿ ಬಾಲೇನು ಕಡಪಡ್ದೆ ಅವಳು ಒಣಸನೇ ಸಾಧಾರಣ 3 ಗಂಟೆ ಬರಾಪನಂಚ ಏನು ಕಡಪುಡಿ ಬ್ಯಾಗ್ ಬಿಡ್ದು ಅತ್ತಿತ್ತೆ ನೀರು ಪುರ ಪತನ ಅಂದಿತ್ತೆ ಅಂಚ ಏನು ಬಾಕಿ ಅಂತ ಅಕ್ಕಲ ಬಿದಾಡಿರು ಪೀಪಿ ಬಿದ್ದಾಡಿ ನಾನು ಅಡೆ ಪೋಯಿನಿರ್ತ ಕೊಯ್ಡಿ ಅನ್ಪೆ ಬೋ ದೊಂಬುಡು ಸೈಡಿ ರಿಕ್ಷಾ ಬರೋಡ ಎಂಕ್ಲು ನೇಮದಡಿ ಇತ್ಯ ಮಸ್ತ್ ಜನ ಸೇರ್ದಿತ್ತೇರು ಆಂಡ ಪೋಯಿ ವರ್ಷದಂತೆ ಕಮ್ಮಿಯಿಂದ ತೋಜೊಂದು ಒಂಜಿ ಟಿಕೆಟ್ ದೊಂಬು ಬಂಡ ಭಯಂಕರ ದೊಂಬು ದೇವರೊಂಜಿನ ಲಿಪ್ಪುನ ಪುರ್ಲು ತುವರೆನೆ ಶೋಕು ಅಂಡ್ ಎಂಕುಲು ಆ ಮೇಟಿತ್ತು ನಡೆದವರು ಎಂಕ್ಲಿಗೆ ಆತು ಮುಟ್ಟೊಡ್ದು ತುವರೆ ಆಯ್ಜಿ ಅಂಚ ಬಂಡದು ಯಾನು ಮೈತ್ರನ ಮಗಳು ಅಡೆ ಪೋಪೆನ್ ಬಂಡಲು ಅಂಚ ನಿಕ್ಲು ಮೊಬೈಲ್ ಅಡಿಗೆ ಪತ್ತೊಂದು ಬೋಲೆ ಅಲ್ಪ ನಿಕ್ಲೆ ಸುಲಭಡು ವೀಡಿಯೋ ಮನ್ಪೊಲಿ ಬಂಡದು ಏನು ಅಲ್ಡ ಕೊರ್ದು ಕಡಪುಡಿ ಅಂಚ ಆಲದ ಎತ್ತನ ವೀಡಿಯೋಸ್ ಉಂದು ಸೀದಾ ಬತ್ತದ ಕಜ್ಪು ಮನ್ಪರೆ ಪಿದಾಡಿಯ ಕಜ್ಪು ಇಜ್ಜಂಡು ರಾತ್ರಿಗೆ ಅಂಚ ಮೀನು ಕಜ್ಪು ಮನ್ಪುಗಂದು ಮೀನು ಕಜ್ಪು ಪೂರ ಆತು ನಾನು ಎಂಕ್ಲು ನೇಮು ಪಿದಾಡುವ ರಾತ್ರಿ ಎಂಕ್ಲು ರಾತ್ರಿ ಬರ್ತ ಹೆಣ್ಮ ಕಜ್ಜಿಕ್ಕೆ ಕೂಡ ಊಟ ತುವರಿ ಅಂಚ ಶುರು ಆತನ ಇದ್ದ ಗೊತ್ತುಜ್ಜಿ
ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಆದಿತ್ತು ನಾ ಇಂಕೊಂಚ ಲೈಕ್ ಕೊರಲೆ, ಅಂಜನೆ ಸಬ್ಸ್ಕ್ರೈಬ್ ಅನ್ಪುಳಿ, ಅಂಜನೆ ಶೇರ್ ಮನ್ಪುಳೆ. ಓಕೆ, ನೆಕ್ಸ್ಟ್ ವಿಡಿಯೋ ಕಾಡೆ ಉಂಟಾ. ಬಾಯ್.